ಪ್ರಚಾರಕ್ಕೆ ನವೀನ್ ಪಡಿಲ್ ಎಂಚಿನಂದು ಗೊತ್ತಿತ್ತಿನಕ್ಲೆ ಗೊತ್ತುಂಡು ತುಂಬು ಯಾನ್ ಕಾಪಿ ಕಾರ್ಡ್ರು ಪುರಪ್ಪುನಾಗ ಪಡಿಲ್ ಬೆಲ್ರ ಅಸಲ್ ಮತ ಪುರ ಆನಗ ಇಂಕ್ಲು ಇಂಚಿನ ಆಸೆಯನ್ನು ಮತ ಕೊಡ್ತಾ ಅಂಜದಪ್ಪನ ಆ ಟೈಮ್ ಮುಡಿ ಎಂಕಲ್ನ ಇಜ್ಜಾಡಿನ ರಾತ್ರಿ ಎಂಕ್ಲು ಹೆಚ್ಚು ಟ್ರೋಲ್ ಒಂದು ಇಜ್ಜ ಬತ್ ಮನಸ್ಸು ಕೆಲವು ಜನ ರೋಲ್ ಆತ ದುಂಬು ಇತ್ತು ಎಂಕಲ್ನ ತಂಡಕ್ಕೆ ಬಂದಾಗ ಅರವಿಂದ್ ಬಡವರ ಅವಾರ್ಡು ಭೋಜರಾಜು ಅಮೇಂಜರೋಡು ಕಾಪಿ ಕಾರ್ಡ್ ಟ್ರೂಪು ಬಂದಾಗ ಅಕ್ಲಿಗೆ ಆತ್ ಮಲ್ಲದ ಒಂಜಿ ಎಂಕಲ್ನ ಆತ ಕೆಮಿಸ್ಟ್ರಿ ಗೊತ್ತಿದ್ದಾನೆ ಅಕ್ಕಳು ಬೊಕ್ಕ ಬೊಕ್ಕ ಎಂಕ್ಲು ಹಿಡಿದು ಹುಷಾರಾಯರು ಕಲ್ತೀರು ಅವು ಬೋಡು ನನದ ಕಲಾವಿದ ಅಂಚಬೋಡು ತೀರ್ನ ಬಾಲ್ಯದ ಒಂಜಿ ವಿಷಯಕ್ಕೆ ಏನುಂಡ ಒಂಜಿ ಟೈಮ್ ಮುಡಿ ಇರ್ಲ ಒಂಜಿ ಏರ್ನ ಒಂಜಿ ಮಲ್ಲ ಸ್ಟಾರ್ನ ಅಭಿಮಾನಿ ಆದಿಪ್ಪರು ದುಂಬು ಒಂಜಿ ಪಿಕ್ಚರ್ ದುಪ್ಪಿನ ಮರಲಿರಾಗಿತ್ತು ಇತ್ತು 100% ಇತ್ತು ನೇಪನ್ನ ಗ್ಯಾನ್ ವಸಂತ ಗೀತ ಬಣ್ಣದ ಮೂಲು ನಮ್ಮ ಅಮೃತ್ ಟಾಕೀಸ್ ಇಡಾನಾಗ ಎಂಕುಲು ಪಾಪ ಟಿಕೆಟ್ ದಿಕ್ಕ ನಿಂಗ್ಲು ಇಲ್ಲಿ ಜೋಕುಲು ಅಪ್ಪಗ ಎಂಕುಲು ಒಂಜಿ ಪಿಕ್ಚರ್ ಆಯ್ ಬೊಕ್ಕ ಅವೇ ಲೈನ್ ಫಸ್ಟ್ ದಿಕ್ಕುಣದ ಬಣ್ಣದ ಅವಲೇ ಜೈದಿನುಂಡು ಬೊಕ್ಕ ಇನಿಕ್ಕಲು ಒಂಜಿ ಕೋಸ್ತೆರ್ ಒಂಜಿ ಹೋಟೆಲ್ ಬಣ್ಣದುಂಡು ಅಂಚೆ ಏನವರ ಪೋನಾಗ ಅಕುಲು ನಮ್ಮ ಅಭಿಮಾನ ಕುಳಿತ ಪುಲಿ ನಕುಲು ಮತ್ತೆ ಅಪ್ಪಗೆ ಏನು ಅಕಂಡ ಪನ್ಪುಣು ಛೇ ನಿಕ್ಲು ಎಂಚಿನೆ ಎಂದು ಎಂಕೆ ರೆಸ್ಪೆಕ್ಟ್ ಇದು ಯಾನ್ ಬೆಂತಿನ ಮಣ್ಣಾಗ ಯಾನ್ ಎಲ್ಲೇ ಪುಣಾಗ ನೆಟ್ ಪ್ಲೇಟ್ ದೆ ಪೆರಬಾಯ್ದೆ ಅಜ್ಜಿರು ಪುಣಾಗ ಅಕ್ಲಿಗೆ ಒಂಜಿ ನಮ್ಮನೆ ಬಾವದ್ದು ಗಾವಪ್ಪುಣು ಛೇ ಬೇ ಪಂಡೆ ಅತ್ತ ನೇನು ಬರ್ತದೆ ಇತ್ತೆ ಅಂಚೆ ಅದು ನವೀನ್ ಪಡಿಲ್ ಪನ್ಪುಣು ಒಂಜಿ ಪೀಸ್ ತೃಪ್ತಿದಾಯಕ ಪೀಸ್ ಬೊಂಬಾಟ್ ಸಿನಿಮಾ ತೂಪು ನಂಚಿನ ಮಾತಾ ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಸೊ ಇನಿ ಎನ್ನ ಒಟ್ಟಿಗೆ ಒಂಜಿ ವಿಶೇಷ ಅತಿಥಿ ಉಳ್ಳಿರು ಸೊ ಮೇರು ನಮ್ಮ ತುಳು ನಾಡುಗಳ ಒಂಜಿ ಪೆರ್ಮೆ ಅಂದು ಪನೊಲಿ ತುಳು ನಾಟಕ ರಂಗಗಳ ಪೆರ್ಮೆ ಅಂದು ಪನೊಲಿ ತುಳು ಚಿತ್ರರಂಗಗಳ ಪೆರ್ಮೆ ಅಂದು ಪನೊಲಿ ನಿಕ್ಲೆಗಿತ್ತ ಮಾತೆರೆಗಳ ಮೇರು ಗೊತ್ತಾವಡು ಬಂದಂಡ ಒಂಜಿ ರೀಸನ್ ಮಜಾ ಟಾಕೀಸ್ ಬಂದಲ್ಲ ಪನೊಲಿ ಆ ಒಂಜಿ ಪರ್ಟಿಕ್ಯುಲರ್ ಶೋತ ಮುಖಾಂತರ ವರ್ಲ್ಡ್ ವೈಡ್ ಫ್ಯಾನ್ಸ್ ನಕ್ಲೆಗೆ ಮುಟ್ಟಿನಂಚಿನ ನನ್ ಅದರ್ ದೆನ್ ನಮ್ಮ ಮಾತೇರ್ನಲ್ಲ ಮೋಕೆದ ಕುಶಲ್ ದರಸೆ ನವೀನ್ ಡಿ ಪಡಿಲ್ ಅನ್ನೆಲ್ಲ ನಮಸ್ಕಾರ ಅಣ್ಣ ಎಂಚೊಲ್ಲರ್ ನಮಸ್ಕಾರ ಬಾರಿ ಖುಷಿ ಒಂದುಂಡು ಇರ್ನ ಇಂಟರ್ವ್ಯೂ ಮನ್ಪೆರೆ ಒಂಜಿ ಟೈಮ್ ಉಂಡು ಯಾನ್ ನಿಕ್ಕಲ್ನೊಟ್ಟಿಗೆ ಸಿನಿಮಾದ ಪ್ರಚಾರಕ್ಕೆ ಬರೋಂದಿತ್ತೆ ಬಟ್ ಇನ್ನೀಗ ಇರ್ನ ಎದುರು ಹುಡುಗಲ್ದು ಒಂಜಿ ಇಂಟರ್ವ್ಯೂ ಮನ್ಪುನ ಎಂಕು ಮಸ್ತ್ ಖುಷಿತ ವಿಷಯ ಅಣ್ಣ ಒಂದು ಇಂಟರ್ವ್ಯೂ ಎಂಚ ಅಂತ ಬಂದಾಗ ನೆಟ್ಟೆಂಕುಲು ಒವೇ ರೀತಿದ ಕಾಂಟ್ರವರ್ಸಿ ಆತನ ಇರೆಗ್ ಬಂಗಾಪಿ ನಂಚಿನ ದಾಲಗೆ ಸಿಂಪಲ್ ಆಗಿ ಕಾಂಟ್ರವರ್ಸಿ ಉಂಡೇ ಬಂಡದ ಯಾನ್ ಅಂತ ಕಾಂಟ್ರವರ್ಸಿ ಇದ್ದಾನೆ ಕಲಾವಿದೆ ಯಾನ್ ಬಕ್ಕ ನೇರ ನುಡಿ ಕಲಾವಿದೆ ಹೆಂಗೆ ಇತ್ತಿನ ಇತ್ತಿಲಕ ಪನೋಡಾಪುನು ಜೊತೆ ಯಾನು ಕೆಲವು ಸರ್ತಿ ಇಮಿಡಿಯೇಟ್ ಗುಳ್ಳೇರೆ ಪೋಡಿವೆ ದಯ ಬಂದಾಗ ಕೆಲವು ಸರ್ತಿ ಅವು ಎಡ್ಡೆಗೆ ಹಾಪುನು ಕೆಲವು ಸರ್ತಿ ಹಾಳ್ಗೆ ಹಾಪುನು ಅವೇತು ದುಂಬು ಮಾತಗೆಲ್ಲವೇ ಅನ್ನ ಅವಂತರ ಪುರ ಅದು ಹಿಂಗೆ ಮನಸ್ಸಿಗೆ ಮಸ್ತ್ ಬೇಜಾರುಂಡು ಈ ಮುಖಾಂತರ ಏನು ಕ್ಷಮೆಯಾಚನೆ ಅಂತಂದಿಲ್ಲ ದಯ ಬಂದಾಗ ಕಲಾವಿದರನ್ನು ಪ್ರೀತಿ ಮಲ್ಪುನು ಕಲಾಭಿಮಾನಿಲು ಆಯ್ತು ಎದುರುಡು ಎಂಗುಲು ಲಡಾಯಿ ಮಂತೊಂದು ಬೋರೊಂದಲ್ಲ ಅವು ಎಂಕಲ ಪ್ರತಿಭೆ ಎಂಕುಲೆ ಆಳು ಮಲ್ತಿಲ್ಲ ಪುನಃ ಗ್ಯಾನ್ ಐತ ಬಗ್ಗೆ ಏನು ಪೋಪುಜಿ ಅನ್ನ ಇಂಟ್ರ್ಯೂಗ್ಲ ಬಾರಿ ಕಮ್ಮಿ ಪೋಪಿನಿ ಕೆಲವರು ಬಂದ್ಪೇರು ಇರು ವೈಕ್ಲ ಬರ್ಪುಜಾರು ಪ್ರಚಾರಗಿಜ್ಜಾರು ಪ್ರಚಾರಕ್ಕೆ ನವೀನ್ ಪಡಿಲ್ ಎಂಚಿನಂದು ಗೊತ್ತಿತ್ತಿನಕ್ಲೆ ಗೊತ್ತುಂಡು ನವೀನ್ ಪಡಿಲ್ ಒಂದು ದುಂಬು ಯಾನ್ ಕಾಪಿ ಕಾರ್ಡ್ರು ಪುರಪ್ಪುನಾಗ ಪಡಿಲ್ ಬೆಲ್ರ ಅಸಲ್ ಮತ ಪುರ ಆನಗ ಇಂಕ್ಲು ಇಂಚಿನ ಆಸೆಯನ್ನು ಮತ ಕೊಡ್ತಾ ಅಪ್ಪಗ ಈ ಮೊಬೈಲ್ ಇಜ್ಜಾನ್ ಟ್ರೋಲ್ ಇಜ್ಜಾನ್ ಇತ್ತ ಕೆಲವೊಬ್ಬರು ಎಂಗಲ ಡೈಲಾಗ್ಸ್ಗಳು ಮತ್ತು ಬೇತಕಲು ಟ್ರೋಲ್ ಬಂದೊಂದುಲ್ಲ ಒಂದು ಎಂಕುಲು ಬಂಗ ವೈದ್ಯನ ಕೆಲವು ಡೈಲಾಗ್ಸ್ಗಳು ಮತ್ತು ಅಂಜದಪ್ಪನ ಆ ಟೈಮ್ ಮುಡಿ ಎಂಕಲ್ನ ಇಜ್ಜಾಡಿನ ರಾತ್ರಿ ಎಂಕುಲು ಹೆಚ್ಚು ಟ್ರೋಲ್ ಒಂದು ಇಜ್ಜ ಬತ್ ಮನಸ್ಸು ಕೆಲವು ಜನ ರೋಲ್ ಆತ ಖಂಡಿತ ಸುರುತ ಕ್ವಶನ್ಗೆ ಏನಂಡ ನವೀನನ್ನೇ ನಾಟಕಲ ಇಜ್ಜಿ ಸಿನಿಮಾಲ ಇಜ್ಜಿ ಫ್ರೀ ಟೈಮ್ ಉಡು ಇಲ್ಲಲ್ಲಿ ದಾದ ಮಂತೊಂದಿಪ್ಪೇರು ಯಾನ್ ಎಂಜಿನ ಬಂದಾಗ ಯಾನ್ ಮಸ್ತ್ ದೋಸ್ತಿನಕ್ಲೇನು ಪಡೆಯೊಂದಿನ ಏನು ಪಬ್ಲಿಸಿಟಿ ಇಜ್ಜಿನ ಅಕ್ಕನೊಟ್ಟಿಗೆ ಪುರ ಅಂತ ಎಂಜಾಯ್ ಮಾಡ್ಬೋದು ಯಾವಾಗ ಅಕ್ಕನೊಟ್ಟಿಗೆ ಕುಳಿದು ಪಾತಿಯವ್ರನ್ನು ಮರಳು ಪಾತಿಯವ್ರನ್ನು ಮತ್ತು ಜಾಲಿ ಅನ್ನ ಪರ್ಸನ್ ನನ್ನ ಲೈಫೇ ದಯಾಪನ್ನಾಗ ಯಾನ್ ಝೀರೋ ಹಿಡಿದು ಬೈದಿನಿ ಏನು ಅಪ್ಪೆ ಬಂಗ ಮತ್ತು ತಿಂಕ್ಲಂತ ಎಜುಕೇಷನ್ 10ನೇ ಕ್ಲಾಸ್ ಕೊಡ್ದಿತ್ತನಲ್ಲ ಆಯ್ತೊಟ್ಟಿಗೆ ನಾನು ರಂಗಭೂಮಿಗೆ ಮಸ್ತ್ ಸ್ಟ್ರಗಲ್ಸ್ ಬಂತೀನಿ ಮಾತೇರ್ನೊಟ್ಟಿಗೆ ಬೆಂತೀನಿ ಮಲಮಲ ತಂಡದೊಟ್ಟಿಗೆ ಬೆಂತೀನಿ ಆ ತಂಡಗೆ ನಾನು ಮಸ್ತ್ ಬಂಗ ಬೈದಿನಿ ಅಲ್ಲ ಯಾನ್ ಆಯ್ತು ಪುದರ್ಗಮ ಇದ್ದೀನಿ ಅಲ್ಲ ಆಸಾಲ ಅವಾರ್ಡು ಲಕುಮಿ ಅವಾರ್ಡು ಕಾಪಿ ಕಾರ್ಡ್ನ ಚಾಪರ್ಕ ತಂಡ ಅವಾರ್ಡು ರಮ ಬಿಸಿರೋಡ್ರು ಎನ್ನ ಗುರುಕುಳು ಅರ್ನ ತಂಡ ಬಣ್ಣದಾಲ ಇಜ್ಜಾಂಡು ಬಟ್ ಯಾನು ಮಾತ ತಂಡ ಉಡ್ಲೆ ಬೆಂತಿನ ಅನುಭವ ಇತ್ತೀನಿ ಬಾಕಿದ ಇತ್ತದ ಕೆಲ ಮತ ಪೊಸಗ ಪುದರ್ದ ಕಲಾವಿದರು ಮತ ಅಕಲು ಎಂಕಲ್ನಂತ ಅನುಭವ ಉಪ್ಪಾಯರು ಪಣ ಯಾನು ಮಾತ ತಂಡ ಉಡ್ಲ ಅನುಭವ ಬೆಂದು ಬೈದಿನಿ ಅಂಚೆ ಅದು ಎಂಕ್ ತೃಪ್ತಿ ಉಂಡು ಎನ್ನ ಜೀವನಕ್ಕೆ ತೃಪ್ತಿ ಉಂಡು ಮನುಷ್ಯ ಎನ್ನೊಂದು ಸ್ವಭಾವ ಎಂಚಿನಂದು ಬಣ್ಣಾಗ ಎಂಕಲ್ನ ಆವೊಂದು ಬರ್ಪು ಎಂಕಲ್ನ ಕಾಮಿಡಿಲಿ ಬಚ್ಚೊಂದು ಬರೆಯಲ್ಲ ಯಾರು ಎಂಕಲ್ನ ಅಭಿನಯ ಜನಕ್ಲೆ ತೂತುದು ಬಚ್ಚರಲ್ಲ ಯಾರು ಈ ಪುರ್ತುಗು ನಮ್ಮ ತೀರ್ಥ ಕಲಾವಿದರ್ನಕ್ಲೆ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಖಂಡಿತ ಯಾನು ಬದುಕದೆ ಒಂಜಿ ಟೈಮ್ ನಾನು ಬದುಕದಿರ ಕಲಾಭಿಮಾನಿಲು ದೇವರ ಲೆಕ್ಕ ಅಂತಿನ ಸರ್ವಧರ್ಮದ ಕಲಾಭಿಮಾನಿಲು ಬದುಕದಿರ ನಾನು ಏನೋ ಈ ರೀತಿ ಒಂಜಿ ಗಾಡಿ ಲೆಕ್ಕ ಒಂಜಿ 4 ಗಾಡಿ ಇಟ್ಟು ವರ್ಲ್ಡ್ ತಿರ್ಗವ ಲೆಕ್ಕಲ್ಲ ಮಲ್ದೇರ ಅಂಚದು ಪುನಃ ಯಾನ್ ಎಂಕ್ ಯಾವ ಎನ್ನ ತೃಪ್ತಿ ಉಂಡು ಎಂಕ್ ರಂಗಭೂಮಿಲಿ ತೃಪ್ತಿ ಉಂಡು ಎನ್ನ ತುಳು ಚಿತ್ರರಂಗಲ್ಲಿ ತೃಪ್ತಿ ಉಂಡು ಒಂದು ಕನ್ನಡ ಎಲ್ಲ ಮಲ್ತ ಅವಳ ತೃಪ್ತಿ ಉಂಡು ಅಂಚದು ಪುನಃ ಯಾನ್ ಇತ್ತೆ ಎಂಕಲ್ನ ಟೈಮ್ ಒಂದು ಬನ್ನ ಕುಡೋರಿಗೆ ಸಪೋರ್ಟ್ ಮಾಡ್ಬೋದು
ಕುಡೊಂಜಿ ಕಲಾವಿದರಿಗೆ ಬೆಂಬಲ ಮಲ್ಪಡು ಅಂಚೆನ್ನ ಸುಮಾರು ಏನನು ನೆನಪುನ ಕಲಾವಿದರು ಪುಗರ್ನ ಕಲಾವಿದರು ಮಸ್ತ್ ಉಲ್ಲಿರೆಂಡ ಎಲ್ಲ ಪಾಪ ಏನ ಆ ಸಂಪಾದನೆ ಮಲ್ತೆ ಕಲಾವಿದರೇನು ಕಲಾಭಿಮಾನಿಲೇನು ಅಂಚ ಪಂಡದು ಎಂಕ್ಲ ಮಸ್ತ್ ಸಪೋರ್ಟ್ ಮಂತೇರಿ ಇತ್ತೆ ಕಾಪಿ ಕಾಡ್ರಿ ಏತೋ ಕಲಾವಿದರಿಗೆ ಆಶ್ರಯ ಕೊಡ್ತಿನಾರು ಯಾನ್ ರಂಗಭೂಮಿಗೆ ಬಂದಾಗ ಮಾಧವ ಶಕ್ತಿ ನಗರ ಆನಂದ್ ಬೋಳರ್ ಮಲಮಲ ಕಲಾವಿದರು ಆನಂದ್ ಶೆಟ್ಟಿ ಅಶೋಕ್ ನಗರ ವಿಜಯಪಾಲ್ ಇಂಕುಲು ಪೂರ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ದೇರು ಬನ್ನಾಗ ಯಾನು ಹೊಸ ಕಲಾವಿದೆ ಬನ್ನಾಗ ಅಂಚೆನೆ ನಾನು ಸುಮಾರು ಕಲಾವಿದರಿಗೆ ಯಾನ್ಲ ಬನ್ನಾಗ ಹಾಕ್ಲಿಕ್ಕೆ ಪ್ಲೇಸ್ಮೆಂಟ್ ದುಂಬು ಇತ್ತು ಎಂಕಲ್ನ ತಂಡಗೆ ಬನ್ನಾಗ ಅರವಿಂದ್ ಬಳವರಾವಡು ಭೋಜರಾಜು ವಾಮೇಂಜರೋಡು ಕಾಪಿ ಕಾಡ ಟ್ರೂಪು ಬನ್ನಾಗ ಹಾಕ್ಲಿಕ್ಕೆ ಆತ್ ಮಲ್ಲದ ಒಂಜಿ ಎಂಕಲ್ನ ಆತ ಕೆಮಿಸ್ಟ್ರಿ ಗೊತ್ತಿದ್ದಾನೆ ಹಾಕಲು ಬೊಕ್ಕ ಎಂಕಲ್ ಹಿಡಿದು ಹುಷಾರಾಯರು ಕಲ್ತೀರು ಅವು ನನ್ನದ ಕಲಾವಿದರು ಅಂಚಬೋಡು ದಯಪನ್ನಾಗ ನಮ್ಮ ಕೊಂಚ ವೇದಿಕೆ ದಿಕ್ಕನಾಗ ಇಟ್ ಸ್ಟ್ರಗಲ್ಸ್ ಮಲ್ಪೋಡು ನಮ್ಮ ಪ್ರತಿಭೆಯನ್ನು ತೊಚ್ಪಾರ ತೋಳು ಅಂಚೆ ತಕೊಳು ಮಿತ್ತು ಬರ್ಪೇರು ಐಕೆ ನಮ್ಮ ತೀರ್ಥ ಕಲಾವಿದರಿಗೆ ಒಂಜಿ ಆಶ್ರಯ ಕೊರಡು ಎನ್ನ ಅವಂಜಿ ಮಲ್ಲ ಬದುಕು ಎಂತ ಲಕ್ಕುಮಿ ತಂಡಡ್ಲ ಕೆಲವು ಕಲಾವಿದರಿಗೆ ಯಾನು ಸಾದಿ ಎಂಡ ಎಂಚಿನೊಂಡು ಪ್ರತಿಭೆನ ಏನಕ್ಲೆ ಪಟ್ಟದಿನೇ ಯಾನು ಕಾಪಿಗಾರನೊಟ್ಟಿಗೆಲ್ಲ ಯಾನು ಎಲ್ಲ ಆರನೊಟ್ಟಿಗೆ ಪುನಗ ಅರನೊಟ್ಟಿಗೆಲ್ಲ ನಾನು ಪಟ್ಟಿದ್ದೀನಿ ಮಸ್ತ್ ಕಲಾವಿದರ ಬಗ್ಗೆ ಅವರಿಗೆಲ್ಲ ಗೊತ್ತುಂಡು ಎನ್ನ ಒಟ್ಟಿಗೆ ದಿನ ಕಲಾವಿದರಿಗೆಲ್ಲ ಗೊತ್ತುಂಡು ಇದು ಪುನಗ ನಮರ್ದು ಬೇತ ಕಲಾವಿದರೆಲ್ಲ ಪನ್ನೋಡು ಇತ್ತ ಕಾಪಿಗಾರನ ಬಗ್ಗೆ ತೂ ಜನ ಪನ್ಪೇರು ಲೈಫ್ ಚೇಂಜ್ ಮಂತೀರು ಆಯ್ತಾಗ ಕೊಡಿಲ್ ಬೆಲ್ರನ್ನ ತಂಡೋಡು ಕೆಲವು ಬಿಂದಿನ ಅರ್ನ ಪುದರ್ ಬಂದು ಇಂಚಿನ ಮಾತು ಆವಡು ಇತ್ತ ಕೇಂಟೆಲ್ಲ ಟೈಮ್ ಉಡು ಒಂಜಿ ಟೈಮ್ ಇತ್ತಿನಕಲು ಪಾಪ ಇತ್ತ ಪಾಪ ಹಾಕಲು ಏಜ್ ಅದು ಇಜ್ಜೇರು ಕರೆಕ್ಟ್ ಅದು ದುಂಬುದಕ್ಕಲು ಮಾತ ಆಂಡ ಅರ್ನೊಟ್ಟಿಗೆಲ್ಲ ಎಂಕ್ಲಿಗೆ ಭಾಗ್ಯ ದಿಕ್ಕದನು ಅರ್ನ ತಂಡೋಟ್ಲ ಬೆನ್ ಪುನಃ ಭಾಗ್ಯ ದಿಕ್ಕದನು ಅಂಚ ಅದು ನವೀನ್ ಪಡೀಲ್ ಬಂದು ಒಂಜಿ ಪೀಸ್ ತೃಪ್ತಿದಾಯಕ ಪೀಸ್ ಮಾತಾ ಕ್ಷೇತ್ರ ದಕ್ಕಲನೊಟ್ಟಿಗೆಲ್ಲ ಮಿಂಗಲಾತೆ ಮಾತಾ ಕ್ಷೇತ್ರ ದಕ್ಕಲನೊಟ್ಟಿಗೆಲ್ಲ ಪೋತೆ ಮಲಮಲ್ಲ ಡಾನ್ ನಕ್ಕಲ ಕ್ಯಾಬಿನಿಗೆ ಪೋತೆ ಮಲಮಲ್ಲ ಬಿಗ್ ಬಾಸ್ನ ಅರ್ನ ಡಿ ಬಾಸ್ನ ಕ್ಯಾಬಿನಿಗೆಲ್ಲ ಪೋತೆ ಎಂಕಲ ಮಲ್ಲ ಮೇರು ನಟ್ಟಿ ಒಂಜಿ ಕಲಾವಿದರನ್ನ ಇಲ್ಲಡು ಉಂತೆ ಲೋಕೇಶ್ ಪ್ರೊಡಕ್ಷನ್ಸ್ ಅರ್ನ ಅಕ್ಕನ ಅಮ್ಮನ ಗಿರಿಜಮ್ಮನ ಇಲ್ಲಡು ಕೂಡ ಉಂತಿನೇ ಅಂಚದು ಪುನಃ ಎಲ್ಲ ಆತ್ಮಲೊಂಜಿ ತಿರುಪತಿ ಐರ್ಲ್ಯಾಂಡ್ ಪೋಯೆ ಇಂಗ್ಲೆಂಡ್ ಆಸ್ಟ್ರೇಲಿಯಾ ನೈಜೀರಿಯಾ ಅರಬ್ ಗಲ್ಫ್ ಕಂಟ್ರಿ ಪೂರ ಪೋತಿ ನಾವು ಸುಮಾರು ಪೋದು ಬೈದೆ ಎಂಕುಲು ಜಗತ್ತದ ಮಲಮಲ್ಲ ರಾಷ್ಟ್ರ ಅಂದು ಇಡೀ ಸೂರ್ಯ ಮುಳುಗದ ನಾಡಿಗೆ ಪೋಪು ಒಂಜಿ ಭಾಗ್ಯ ಬೈದು ನಾ ತುಳು ಕಲಾವಿದ ಇಂಕ ದಿಕ್ಕದು ನಾವು ಇದು ಪುನಃ ಯಾನ್ ತೃಪ್ತಿ ದಾಯಕ್ಕೆ ಒಂಜಿ ಕಲಾವಿದೆ ಪರ್ಸನಲ್ ಕೆಲವು ಮಸ್ತ್ ಒಡಕು ತೊಡಕು ಏರು ಪೇರು ಮತ್ತೆ ಜೀವನ ಉಂಡು ಐನು ಯಾನು ಮಲ್ಲ ಸಂಗತಿ ಮಲ್ಲ ಪೆರ ಬೋಪುಜಿ ಜೀವನ ಈತೆ ಬಣ್ಣದ ಹಿಂಗೆ ಗೊತ್ತುಂಡು ಚಲಾವಣೆಯಲ್ಲಿರುವ ನಾಣ್ಯಗಳು ಬಣ್ಣದ ಉಪ್ಪುಂಡು ಅಂಚಿದ ಉಪ್ಪುನಾಗ ಐಟ್ಲಿ ಯಾನ್ ನವರಿ ಉಪ್ಪುನಾಗ ಇತ್ತ ನಾನು ಎನ್ನ ಅಭಿಮಾನಿಲಿ ಎನ್ನ ನಿಂಜಿ ವರ್ಗ ಬೇತೆ ಉಂಡು ಇಂಕ ಸಪೋರ್ಟ್ ವರ್ಗನೇ ಬೇತೆ ಉಂಡು ಅಂಚೆ ಇಂಕ ದೇವೇರ್ದೇಟ್ ಅಭಿಮಾನಿಲು ಕೊರತೆ ಮಲ್ತು ಜೀರು ಇತ್ತಕ್ಕಲ್ಲ ಓಡೆ ಮುಟ್ಟ ಆಶೀರ್ವಾದ ಉಂಡು ಅಕ್ಕಲು ಏನೋ ಓಡೆ ಮುಟ್ಟ ದೆತ್ತು ಅಡೆ ಮುಟ್ಟ ನಮ್ಮ ಬೇನೊಂದು ಪೋಪಿನಿ ಆತಿ ಖಂಡಿತ ಇತೀರ್ನ ಬಾಲ್ಯದ ಒಂಜಿ ವಿಷಯಕ್ಕೆ ಏನುಂಡ ಇತ್ತೆ ಈರು ಸಿನಿಮಾ ರಂಗದ ಇತ್ತೆ ಕಲಾವಿದೆ ಆತರ ಐಟ್ ಒಂಜಿ ಪುದರ್ ಬೈದನು ಒಂಜಿ ಟೈಮ್ ಮುಡಿ ಈರ್ಲ ಒಂಜಿ ಏರ್ನ ಒಂಜಿ ಮಲ್ಲ ಸ್ಟಾರ್ನ ಅಭಿಮಾನಿ ಆದಿಪ್ಪರು ದುಮ್ಮು ಒಂಜಿ ಪಿಕ್ಚರ್ ದುಪ್ಪಿನ ಮರಲಿರಿಗೆ ಇತ್ತು 100% ಇತ್ತು ದಯಪನ್ನಾಗ ಯಾನು ಅಭಿಮಾನಿ ಪನ್ನಾಗ ಒಂಜಿ ಅಭಿನಯಡು ನಟ ಸೌರಭ ಬಣ್ಣ ರಾಜ್ಕುಮಾರ್ ಸರ್ ಅನ್ನನೇ ಅಂದ್ ಬೊಕ್ಕ ಕಲ್ಪೆರೆತ್ತೀನಿ ಬಣ್ಣವಂತೆ ಶಂಕರ್ನಾಗ್ ಅರ್ನ ಅಭಿನಯಡ್ ಕಲ್ಪೆರೆತ್ತೇನೆ ಅನಂತನಾಗ್ನ ಅಭಿನಯಡ್ ಕಲ್ಪೆರೆತ್ತೇನೆ ವಿಷ್ಣುರ್ಧನ್ ಅರ್ನ ಅಭಿನಯಡ್ ಕಲ್ಪೆರೆತ್ತೇನೆ ಅಂಬರೀಷ್ ಇಂಚಿನಪುರ ಅಕಲಕ್ಕೆ ಒಂಜೊಂಜಿ ಸೀಸನ್ ತಕ್ಕಂತಿನ ಒಂಜಿ ಹೀರೋನಕುಲು ಅಂಡ್ ಯಾನ್ ಮಲ್ಲ ಫ್ಯಾನ್ ಹೆಚ್ಚ ಬಣ್ಣಗ ಯಾನು ಕಮಲ್ ಹಾಸನ್ನ ಅಂದ್ ಅರ್ನ ಯಾನ್ ಕಾಪಿ ಕಾಡ್ರ ಅರ್ನ ಸಿನಿಮಾನ ಎಷ್ಟು ತೂಪಿನಕುಲು ಬೊಕ್ಕ ಇಂಕುಲು ರಜಲ್ನ ಅರ್ನನೇ ಫ್ಯಾನ್ ಎಂಕುಲು ಬೊಕ್ಕ ಮಲಯಾಳಂ ಮೋಹನ್ಲಾಲ್ನ ಅಂಚದು ಪುನಗ ಬೊಕ್ಕಿತ್ತೆ ಕನ್ನಡ ಚಿತ್ರರಂಗದ ಮಸ್ತ್ ಜನ ಉಳ್ಳೇರು ನಮ್ಮ ಪೂರೆಲ್ಲ ಪುದರ್ ಬಂದ್ರೆ ಆಪು ನಂಗೆ ಸಪೋರ್ಟ್ ಬಂದಕ್ಲಿ ನಮ್ಮ ಆಪಲ ಪೊಗರೊಡಿ ಅವು ಎನ್ನೊಂಜಿ ಅಭಿನಯ ಕಲ್ಪ ರೀತಿನ ಕಲಾವಿದೆ ಅಂತ ಬಂದ ಕಮಲ್ ಹಾಸನ್ ಓಡಲ ಸಿನಿಮಾಗ ಕುಡ್ಲಡಿ ಪಿಕ್ಚರ್ ಥಿಯೇಟರ್ಗೆ ಪೋದು ಫುಲ್ಲು ಲಾಠಿ ಚಾರ್ಜ್ ನೂಕು ನುಗ್ಗಲಾದ ಟಿಕೆಟ್ ದಿಕ್ಕ ಅಂದೆ ಎಂಕ ಆ ಸಿನಿಮಾ ಮನದಾನೆ ಆಂಡಲ ತೂಡು ಕೂಡ ಲೈನ್ ಯಾನ್ ತೂತು ಯಾನು ವಸಂತ ಗೀತ ಪಣದು ಮೂಲು ನಮ್ಮ ಅಮೃತ್ ಟಾಕೀಸ್ ಇಡಾನಾಗ ಇಂಕುಲು ಪಾಪ ಟಿಕೆಟ್ ದಿಕ್ಕ ನಿಂಗಳು ಇಲ್ಲಿ ಜೋಕುಲು ಅಪ್ಪಗ ಎನ್ನೊಟ್ಟಿಗೆ ಒಂಜಿ ರಶೀದ್ ಪಂಡದೆ ನಂಜಿ ಆತ್ಮೀಯ ಗೆಳೆಯ ಐತೆ ಆಯ್ತು ಹುಷಾರು ಪಾಪ ಟಿಕೆಟ್ ಪೂರ ದಿಪ್ಪು ನೀಡು ಪಾಪ ಆಗಲಿ ಎಂಕ್ಲ ದಿಕ್ಕಂದೆ ಎಂಕುಲು ಒಂಜಿ ಪಿಕ್ಚರ್ ಆಯ್ ಬೊಕ್ಕ ಅವೇ ಲೈನ್ ಫಸ್ಟ್ ದಿಕ್ಕುಣದ ಪಂಡದ ಅವಲೇ ಜೈದಿನ ಉಂಡು ಟಿಕೆಟ್ಗೋಸ್ಕರ ದಯಪಂಡ ನೆಕ್ಸ್ಟ್ ಲೈನ್ ಉಂಟು ಹೊಡ್ತಾ ಇಡೀ ಸಿನಿಮಾ ಮುಗಿನೆಟ್ಟಲ್ಲ ಅವಲಿ ಎಂಕುಲು ಮುಗುಲು ಗೇಟ್ ಪಡ್ದಿಲ್ಲ ಗೊತ್ತು ಎಂಕುಲು ದಿನ ಉಂಟು ಅಂಚಿನ ಒಂಜಿ ಟೈಮು ಬೊಕ್ಕ ಎಂಕ್ಲೆಗ್ ಬಡಪತ್ತ ಟೈಮ್ ಎಂಕ್ಲೆಗ್ ಗೊತ್ತು ಜೇತ ಬೊಕ್ಕ ಎಂಕ್ಲೆಗ್ ಆತು ಮಲ್ಲ ತಾಕತ್ಲ ಇಜ್ಜಾಂಡ್ ಎನ್ನ ಬೊಕ್ಕ ನಾವು ಯಾನು ಪುಟುದಿನಿ ಪಡೀಲ್ಡ ಅಂಡಲ್ಲ ಯಾನು ವಿದ್ಯಾಭ್ಯಾಸ ಮಲ್ತೀನಿ ಗೋರಿಗುಡ್ಡೆಡು ಅವಳು ಯಾನು ಪೂರಾ ಧರ್ಮದೊಟ್ಟಿಗೆ ಸರ್ವಧರ್ಮದ ಒಟ್ಟಿಗೆ ನಾನು ಉಂಡು ತಿಂದು ಬದುಕಿದಿನೇ ಅಂಚೆ ಹೆಂಗೆ ಐತ ಬಗ್ಗೆ ಮಸ್ತ್ ಫೀಲ್ ಯಾನು ಹಿಂದೂ ಧರ್ಮಡು ಪುಟುದಿನಲ್ಲ ಎನ್ನ ಧರ್ಮ ಮಲ್ಲ ಬಟ್ ಯಾನು ಕುಡುಂಜ ಧರ್ಮನ ಮಸ್ತ್ ಮೋಕೆ ಮಲ್ಪೆ ಪ್ರೀತಿ ಮಲ್ಪೆ ಅಂಚೆ ನನ್ನ ಮಾತೃ ಧರ್ಮದಕ್ಕೂ ಎನ್ನ ಮೋಕೆ ಮಲ್ದೇನು
ಫಸ್ಟ್ ಗಾಡಿ ಕೊಡ್ತೀನಿ ಎಂಕ್ ಕೃಷ್ಣಂದಾರ್ ಒಂಜಿ ಆಲ್ವಿನ್ ಪಂಡದು ಜಪ್ರಿ ಮಷ್ಕರ್ ಅಂಜೆ ಸರ್ನ ಮಗೆ ಫಸ್ಟ್ ಎಂಕ್ ಟಿ ವಿ ಎಸ್ ಕೊಡ್ತೀನಿ ಇಂಗ್ಲೇ ಬಾರಿ ಖುಷಿ ಪಾಪ ಆರ್ನ ಅವಳು ಎತ್ತಿನ ಅರ್ನ ಇಲ್ಲ ಒಂದಿನೊಂದಿನಕ್ಲು ಐಡ್ದೊಕ್ಕ ಎಂಗ್ಲೊಂಜಿ ಸುನಿಲ್ ಫ್ರಾಂಕ್ ಬೊಕ್ಕ ಅರುಣ್ ರಾಜ್ ಪೆಂಗಳರ್ನ ಅಮ್ಮ ಅರ್ನ ಇಲ್ಲಾಡ ಎಂಕ್ಲೆ ನುಪ್ಪು ವಾಡ್ದಿಲ್ಲ ಮಸ್ತ್ ಜನ ಬೊಕ್ಕ ಸ್ವಲ್ಪ ಇಲ್ಲಿತ್ತು ಪೂಜಾರ್ನಕ್ಲ ಶೋ ಪನ್ನೆ ಫರ್ನಿಚರ್ ಸ್ಟೀಲ್ ಸೆಂಟರ್ ಮಾಡೋದು ಅಕ್ಲಿಲ್ಲಾಡ ಎಂಕುಲು ಉಂಡು ತಿಂದು ಬದುಕುದಿನಕುಲು ಬೊಕ್ಕ ರಶೀದ್ ಅಬ್ಬಾಸ್ ಪಂಡದು ಯಾರನ್ನ ಅಪ್ಪೆ ಎತ್ತೀರು ಕತಿಜಮ್ಮ ಪಂಡದು ಆರು ತೀರ್ಪು ಇರುವ ಪ್ರಾಯದಾರ ನೆನಪುದಿ 100%. ಬೊಕ್ಕ ಎನ್ನ ಪ್ರೀತಿದ ಟೀಚರ್ ನಕಲು ಶಾಲೆದ ಎಂಗ್ಲು ಬಡವೇರಾಡಲ್ಲ ಎಂಗ್ಲೇನು ಮಸ್ತ್ ಮೋಕೆ ಎಡ್ತೀರು UBMC ಹೈಯರ್ ಪ್ರೈಮರಿ ಸ್ಕೂಲು ಗೋರಿಗುಡ್ಡೆಲ್ಲ ಬೊಕ್ಕ ಕಿಟ್ಟೆಲ್ ಮೆಮೋರಿಯಲ್ ಹೈಸ್ಕೂಲ್ ಅವಲೇ 10ನೇ ಕ್ಲಾಸ್ ಮುಟ್ಟೆ ಕಲ್ತೀನಿ ಅಂತ ಪೂರ ಮಾಸ್ಟರ್ ನಕಲು ಟೀಚರ್ ನಕಲು ಈ ಶಾಲೆದಲ್ಲ ಮಾಸ್ಟರ್ ನಕಲು ಟೀಚರ್ ನಕಲು ಎಲ್ಲ ಮಸ್ತ್ ಮೋಕೆ ಬಂದ್ಪೇರು ಏನು ಅಪರೂಪಗೊರ ಶಾಲೆಯವರ ಪೋಂದು ಉಪ್ಪೆ ಅಂಚೆ ಎಲ್ಲ ಬದುಕುಡು ಮಸ್ತ್ ಪ್ರೀತಿ ತೊಚ್ಪದ ಅದು ಆ ಪ್ರೀತಿ ನಾನು ಮಾತಾಡಲ್ಲ ಗಳಿಸೋದು ಬೈದೆ ಲೇಪನಾಗ ಓಲ್ಪೊಂಡ್ಲೆ ಇಂಕ ಬಡಪತ್ತಲ್ಲ ಗೊತ್ತುಂಡು ಮಲ್ಲಲ ಬೆಳ್ದಲ್ಲ ಗೊತ್ತುಂಡು ಫಾಸ್ಟ್ ತೋಟಿಲ್ಲ ಕುಲ್ದೇನು ಫಾಸ್ಟ್ ತೋಟಿಲ್ಲ ಉಣ್ಣು ತಿಂತೆ ಉಪ್ಪುಂಚುಟ್ಲ ಉಣ್ಣುತ್ತಾ ಎಂಕುಲು ಇಲ್ಲ ಇಲ್ಲಿ ದಾಲ ಇಜ್ಜಂದು ಪುನಗೆ ನಮ್ಮ ಕೆರೆಂಗ್ ಬೇಪ ಅದು ಕೊಡ್ತೀನಿ ಅಲ್ಲ ಉಂಡು ಅವು ಪುರ ದುಮ್ಮದ ಬದುಕು ಅಂದ ಐನಿತ್ಯ ಪನ್ರೆ ಆಪುಜಿ ದೇಪನ ಪಂಡಿಗುಡ್ಲೆ ಮುಕ್ಕಳು ಸಿಂಪತಿಗೋಸ್ಕರ ಪನ್ಪೆರ ಸಿಂಪತಿ ಎಂಡನೆ ಉಂಡು ಏತು ಬಂಗ ಬೈದ ಇಂಜಿನ ಮಂತೆ ಪೂರ ಬೇಲೆ ಹಬ್ಬ ಎನ್ನ ಲೆಕ್ಕ ಯಾನು ರಂಗಭೂಮಿಗೆ ಬನ್ನಾಗ ಮೇಸ್ತ್ರಿ ಬೇಲೆ ರಿಕ್ಷಾಡ್ ಬೆಂತೆ ರೈಟ್ರಾದ ಬೆಂತೆ ಸಿಮೆಂಟ್ ಕೊಡ್ತೆ ಕಲ್ಲು ತುಂಬುದೆ ಬಾರ್ ಬ್ಯಾಂಡಿಂಗ್ದ ಪೋತೆ ಪೂರ ತಲೆಂಗೆ ಅನುಭವ ಉಂಡು 100%. ಎನ್ನ ಕಾಲೇಜ್ ಹೈಸ್ಕೂಲ್ ಲೈಫ್ ಕಾಲೇಜಿಗೆ ಹೋಗ್ತಿದ್ದೆ ಹೈಸ್ಕೂಲ್ ಲೈಫ್ ಉಂಡು ಎನ್ನ ಶಾಲೆದ ಟೈಮ್ ಉಂಡು ಬಕ್ ಇನ್ನಿಕ್ಕಲ ಒಂಜಿ ಕೋಸ್ತಿಯರ್ ಒಂಜಿ ಹೋಟೆಲ್ ಬಂಡದುಂಡು ಕ್ರೋಸ್ತ ಬಂಡದು ದುಂಬು ಇತ್ತೀರ ಆ ಅಜ್ಜಿರ್ ಇತ್ತೀರ ಇತ್ತಿಜ್ಜಿರು ಇತ್ತು ಪುರ ಡೆಮೊಲಿಷ್ ಆದಿತ್ತೆ ಬೇತೆ ಸಾಕಲು ಪುಲ್ಲಿ ಎಲ್ಲ ಮಗನಕುಲ ಮಲ್ದೇರು ಅವಲೆಂಕುಲು 4ನೇ ಕ್ಲಾಸ್ ಪೋನಾಗ ಸಾಲೆದ ರಜೆ ಇಟ್ಟು ಅವಲೆಂಕುಲು ಒಂದು ಪ್ಲೇಟ್ ಪುರ ತೆಪ್ಪಾರೆ ಎಲ್ಲಿ ಪುನಾಗ ಹೋಟೆಲ್ ಅಂಚೆ ಏನೋ ಪೋನಾಗ ಅಕುಲು ನಮ್ಮ ಅಭಿಮಾನ ಕುಳಿತು ಪುಲ್ಲಿ ನಕುಲು ಮತ್ತೆ ಬರ್ಪುನು ನಕಲೆ ಬಾರಿ ಖುಷಿ ಅಪ್ಪಗೆ ಏನು ಅಕಂಡ ಪನ್ಪುನು ಛೇ ನಿಕ್ಲು ಎಂಚಿನೆ ಎಂದು ಎಂಕೆ ರೆಸ್ಪೆಕ್ಟ್ ಇದು ಯಾನು ಬೆಂತಿನ ಮನ್ನಾಗ ಯಾನು ಎಲ್ಲಿ ಪುನಾಗ నేను ಪ್ಲೇಟ್ ತೆಪ್ಪಾರೆ ಬಾಯ್ದೆ ಅಜ್ಜಿರು ಪುನಾಗ ಅಕ್ಲಿ ಕೊಂಚ ನಮ್ಮನೆ ಬಾವದ್ದು ಕಾವಪುನು ಛೇ ಬಿ ಪಂಡೆ ಅತ್ತ ನೇನು ಬರ್ತದೆ ಇತ್ತೆ ಈ ತುಂಜಿ ಪಬ್ಲಿಸಿಟಿ ಇತ್ತೆ ಪಂಡೆ ಅತ್ತ ದೇಪಣ ಎಂಗ್ಲು ಪನೋಡು ದೇಪಣ ಎಂಗ್ಲ ಬಂಗ ಸಾದಿ ಮದ ಪೆರಬಲ್ಲಿ ಎಂಗು ಸಿಂಹಾವಲೋಕನ ಅವಳು ಬೇತ ಪ್ರಾಯದ ಲೆಕ್ಕ ಒಂಜಿ ಸಿಂಹ ನಡ್ತೊಂದು ಪೋಪುಂಡಿಗೆ ಪೋನಗ ಅವರ ಪಿರೇದಿಲಿಗೆ ದೂಪುಂಡಿಗೆ ಒಂದು ಓಮೆಡ್ದು ಸಾದಿರ್ದು ಬತ್ತೆ ಅಂತ ಪನ್ಪುಣಂಜಿ ಅಂಚಿನ ಅವಲೋಕನ ಮಲ್ತು ನಮ್ಮ ಕಲಾವಿದರ ಅವಳು ಅಪಗ ನಂಗೆ ಬಂಗ ಗೊತ್ತಾಪು ಕುಡಿನ ಕಲಾವಿದನ ಫೀಲ್ ಗೊತ್ತಾಪು ಖಂಡಿತ ಎಂಕುಲು ಸಿನಿಮಾ ಬಂದಾಗ ಎಂಕುಲು ಸಂಭಾವನೆಗೆ ಎಂಗ್ಲಿ ಚರ್ಚೆ ಬಾತಿರೋರು ಎಂಕುಲು ಪಾಲಿಶ್ ಆಯ್ತು ಎಂಕುಲು ಬಜಿ ಕಮ್ಮಿಡು ಸಂಬಳಜ್ಜಂದೆ ರಂಗಭೂಮಿ ಬೆಂತಿನ ಒಂಜಿ ಟೈಮ್ ಇತ್ತನು ಬಜಿ ಕಮ್ಮಿಡು ಚಲನಚಿತ್ರ ಬೆಂತಿನ ಇತ್ತನು ಎಂಕಲ ಚಲನಚಿತ್ರಕ್ಕೆ ಎಂಕಲೆ ಕಲಾಭಿಮಾನ ಸಪೋರ್ಟ್ ಮಂತಂದು ಬಂದಾಗ ಐಟೊಂಜಿ ಜಾಲ ಚಿಲ್ಲರೆ ಆಪುಣಂದು ಬಂದಾಗ ಎಂಕುಲೊಂಚೂರು ಸಂಭಾವನೆಗೆ ಅಂದ ಅವಲ ಯಾನು ಪಬ್ಲಿಸಿಟಿ ಇತ್ತಿನ ಸಂಭಾವನೆಗೆ ಏನು ಆಯ್ತು ಯಾನು ಇಂಟರ್ನಲ್ ಆದ ಅಕ್ಲೆ ಆ ರೀತಿ ಯಾನು ಅಕ್ಲಿಗೆ ಟ್ರೀಟ್ ಮಲ್ಪಂದ ಎಂಕ್ ಮಾತ್ರ ಗೊತ್ತು ಯಾನು ಕಮಾಂಡಿಂಗ್ ಆದ ಟೈಮಿಂಗ್ ಅದು ಅನ್ನು ಒಂಜಿ ಸಿನಿಮಾ ಬೆನ್ಪುನೆ ಆಯ್ತು ಒಂಜಿ ಸಿನಿಮಾ ಪ್ರಜ್ಜಾ ಒಂದಿತ್ತು ಎರಡು ದುಂಬು ಆ ಸಿನಿಮಾ ಮುಗಿನಟ್ಟ ಕೂಡ ಸಿನಿಮಾ ವಹಿಸೊಂದಿದ್ದಾನೆ ನಾನು ನೆತ್ತೊಟ್ಟಿಗೆ ಆ ಮೇಕ್ಲ ಬೋಪುನು ಈ ಮೇಕ್ಲ ಬೋಪುನು ಆ ಕಾಂಟ್ರಾಸಿಡಿ ಅನ್ನು ಪೋತಿನೇ ಆಯ್ತು ಅಂಚದು ಪುನಗ ಇತ್ತೆ ಬಣ್ಣ ಸಿನಿಮಾ ರಂಗದಂತೆ ಲೆಕ್ಕದ ಸಿನಿಮಾಲು ಮತ್ತು ಬರೋದುಂಡು ಅಂಡ್ ಸಿನಿಮಾ ರಂಗ ಬೆಳವಣಿಗೆ ಒಂದುಂಡು ತುಳು ಚಿತ್ರರಂಗಗೂ ಆಡಿಯನ್ಸ್ ಆಯ್ರು ಎಂಕುಲು ಮಸ್ತ್ ಬಂಗ ಬೈದ ಆಡಿಯನ್ಸನ್ನು ಪತ್ತೊಂಡ್ರೆ ನಮ್ಮ ತುಳು ಚಿತ್ರರಂಗದ ನಿರ್ದೇಶಕ ಇರಲ್ಲ ನಿರ್ಮಾಪಕ ಇರಲ್ಲ ಬೊಕ್ಕಂತೆ ದುಂಬುದ ಕಲಾವಿದರೆಲ್ಲ ಮಸ್ತ್ ಬಂಗ ಬೈದರು ಇತ್ತೆ ಜನಕುಲು ಆಡಿಯನ್ಸ್ ಕ್ರಿಯೇಟ್ ಆಗಿ ಖುಷಿ ಬಂದಾಗ ಈ ಹಿಟ್ ಆದ ಜನಕುಲು ಬೈದಿನ ಮಾತ ಸಿನಿಮಾ ಇರುಲ್ಲಾರ 100% ಎಕ್ಕಸಕ ಚಂಡಿಕೋರಿ ಪೂರ ಸಿನಿಮಾ ಗಿರ್ಗಿಟ್ ರಾಜ ಸಂಸ್ಥೆ ರೀಸೆಂಟ್ ಬರ್ತೀನಿ ಅಂಚಿನ ಅಪ್ಪೆ ಇಲಿಬೈಲೆ ಮುನಕ ಓ ನಾಡಲ್ಲ ಇಟ್ಟು ಸಿನಿಮಾ ಯಾನು ಇಲ್ಲ ಬಕ್ಕ ಯಾನು ಬಕ್ಕ ಪಬ್ಲಿಸಿಟಿ ಕೋರೊಂದು ಜನ ಕನ್ನಡ ಸಿನಿಮಾ ಸುಮಾರು ಮಂತೊಂದು ಬತ್ತೆ ಒಂದೊಂದು ಎಡ್ಡೆ ಬೊಕ್ಕ ಒಂದು ಎಡ್ಡೆ ಒಂದು ಸಾಧನೆ ಒಂದು ಸಿನಿಮಾ ಅಂತೇನು ಜಿಟಿಗೆ ಬಂದದ್ದು ಅರುಣ್ ರೈ ಸಂತೋಷ ಅವು ಯಾನೊಂಜಿ ಡೆಡಿಕೇಟೆಡ್ ಮಂತಿನ ಒಂದು ಸಿನಿಮಾ ಬಟ್ ಅವು ಕಮರ್ಷಿಯಲ್ ಹತ್ತು ಬಟ್ ಇಂಚಿನ ಒಂದು ಸಿನಿಮಾ ಆಪುಂಡು ಇಂಚಿನ ಒಂದು ಕಲಾವಿದರ ಮೂಲುಳ್ಳೇರು ಹೆಂಗೆ ಆಲ್ ಓವರ್ ಕರ್ನಾಟಕ ಸ್ಟೇಟ್ ಅವಾರ್ಡ್ ಕೊಡ್ಲಕ್ಕೆ ಎಫೆಕ್ಟ್ ತಿಕ್ಕದನ್ನು ಇನಿಕ್ಕೆಲ್ಲ ತುಳು ಚಿತ್ರರಂಗಡು ಅಶ್ವಥ್ ಪ್ರಶಸ್ತಿ ಏರಿಗೆಲ್ಲ ತಿಕ್ಕದಿಜ್ಜಿ ಅಂಚಿನ ಒಂದು ಭಾಗ್ಯ ಹೆಂಗೆ ತಿಕ್ಕದನ್ನು ಬೊಕ್ಕ ನನ್ನಾಡದು ಮಲ್ಲ ಹ್ಯಾಪಿ ಅಂಜಿನ ನವೀನ್ ಪಡೀಲ್ ಹ್ಯಾಪಿ ಹ್ಯಾಪ ಜಾಲಿ ನವೀನ್ ಪಡೀಲ್ಗೆ ಮಲ್ಲ ಮಟ್ಟಿಡ್ಲ ಬದುಕೇರೆ ಗೊತ್ತುಂಡು ಎಲ್ಲೇ ಉಪ್ಪುಂಚುಡು ಉಂಡುದ್ಲ ಬದುಕೇರೆ ಗೊತ್ತುಂಡು ಯಾನು ಇಂಚೆನೆ ಎಲ್ಲ ಎಂಚದೆ ತೊಂಡು ಯಾನೊಂಜಿ ಡೌನ್ ಟು ಅರ್ತ್ ಒಂಜಿ ಮನುಷ್ಯ ಹೆಂಗೆ ಗೊತ್ತು ನಾನು ಡೌನ್ ಟು ಅರ್ತ್ ಎನ್ನ ಕೆಲವು ಎಲ್ಲ ಬತ್ತೇರು ನಾನು ಪಾಪದ ಕೊಲು ಯಾನು ಪಾಪದ ಕಡೆ ಜಾಸ್ತಿ ಫೋಟೋ ತೆಪ್ಪುನು ಪಾಪದ ಕಲೆಗೆ ಏನಕ್ಲೆ ಪ್ರೀತಿ ಅನ್ಪೊಂದು ಜಾಸ್ತಿ ಅಂಚಿದ ಪುನಗ ಹೆಂಗೆ ಗೊತ್ತು ಆ ಟೈಮ್ 10 ರೂಪಾಯಿ ಕೊಡ್ದು ತೂತಿನ ಕುಲಾಕುಲೆ ಮಸ್ತ್ ಬಕ್ಕ ಏನಾರು ಮಲ್ಲ ಕುಲ್ಲ ಓಕೆ ಮಲ್ಪೇರು ಮಸ್ತ್ ಪ್ರೀತಿ ಮಲ್ಪೇರು ಇತ್ತೆ ಕಡೆ ಯಾನಿತ್ತೆ ನಿಕುಲು ಅಂತ ದೇವಸ್ಥಾನ ಬಂದಾಗ ಮುಲ್ ದೇವಸ್ಥಾನ ಎಂಟ್ರಿ ಅಂತ ನಿಕುಲು ಯಾನು ಮುಲ್ಪ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪಾವಂಜೆ ಸ್ವಲ್ಪ ಮಾಲಿಂಗೇಶ್ವರ ಮಿತ್ ಭಾರ್ಗವ ಮುನಿ ಕುಲ್ದಿನ ಒಂಜಿ ಪುರಾವೆ ಉಂಡುಗೆ ಅಂಚಿನ ದೇವಸ್ಥಾನ ನಿಕ್ಲೆ ನಾನು ಎಂಟ್ರಿ ಮಲ್ಪೇರೆ ಬೈದಾಲ್
ಅಪಾಗ ಹೆಂಗೊಂದು ಏತ್ ಮಲ್ಲ ಭಾಗ್ಯವಂತೆ ನಾನು ಇಡೀ ಆಪಲ ಮಂಗಳವಾರ ಬರ್ಪೆ ನೆತ್ತ ಮೇಳದ ಒಂಜಿ ರೂವಾರಿ ಎಂಗಲ ಸತೀಶ್ ಶೆಟ್ರು ಪಟ್ಲೊಳ್ಳಿರು ಆಗಲ ಒಂಜಿ ದೇವರಲ್ಲಿ ಹೆಂಗಂತಿನ ಮನುಷ್ಯ ಏತು ಕಲಾವಿದರಿಗೆ ನುಪ್ಪು ಮಾಡಿದಿನ ಒಂಜಿ ಮನುಷ್ಯ ಆ ದೇವಸ್ಥಾನಕ್ಕೆ ಯಾನ್ಲ ಬರೋಂದುಲ್ಲೆ ಮಂಗಳವಾರ ಬತ್ತದ ಮೂಲು ಪಂಚಾಮೃತ ಅಭಿಷೇಕ ಮುಲ್ತ ಪುರೋಹಿತ ಶಾಯಿನಕುಲ್ಲ ಭಾರಿ ಪ್ರೀತಿದಕುಲು ಭಾರಿ ಪುರ್ಲುಡು ಎಂಕ್ಲೇನು ಏನಂದತ್ತು ಮಸ್ತ್ ಭಕ್ತಿಯನ್ನು ಮಾತ ಭಾರಿ ಪುರ್ಲುಡು ಎದುಕೊಂದುಲ್ಲೇರು ಸಂತೋಷ ಆ ಜಾಗಡಿ ನಾನು ಸೂರಾಜ್ ಮಂಗಳೂರು ಏನೋ ಇಂಟ್ರಿ ಮಲ್ತಿನ ದೇವರೆಡ್ಡೆ ಅನ್ಪಡ್ನಿಕ್ ನಿನ್ನ ಕಲಾವಿದರಿಗೆ ಈ ಮಲ್ಪುನ ಸ್ಟ್ರಗಲ್ಸ್ ಹೆಂಗೆ ಗೊತ್ತುಂಡು ಏತ್ ಪ್ರಚಾರ ಕೊರೊಂದುಲ್ಲ ಸಿನಿಮಾಗೆ ಏತ್ ಪ್ರಚಾರ ಕೊರೊಂದುಲ್ಲ ಒಂತೆ ಕಾಸು ಅವಳು ಜಿಂಜ ಕಾಸಿಗೆ ಕೆಲವು ಸರ್ತಿ ಪ್ರಚಾರ ಬಣ್ಣ ಮಸ್ತ್ ಜನ ಪೋಡಿಯರು ಅಕ್ಕಡ ಆತ್ ಕೊರೋಡು ಇದು ಕೊರೋಡ ನಿನ್ನ ಹೆಂಗೆ ಗುಣ ಗೊತ್ತು ನಿಕ್ಕೆ ದೇವಿ ರೆಡ್ಡೆ ಮಲ್ಪಾಡು ಇಂಜಿ ಮಲ್ಲ ಮಟ್ಟದ ಇಂಜಿ ಮಲ್ಲ ಪ್ರಚಾರಕ ಮಾಧ್ಯಮ ನಿನ್ನಾಡ್ದಂತ ಸೃಷ್ಟಿ ಅವಳು ಥ್ಯಾಂಕ್ಸ್ ಏನ ಬೊಕ್ಕ ಎಂಚಿನ ಪನ್ನಂಡ ಇತ್ತೆ ನವೀನ್ ಡಿ ಪಾಟೀಲ್ ಒಂಜಿ ಪರದೇಶಕ್ಕೆ ಪೋತಿರು ಬಂದೇನಾಗ ಅತನ ಪರ ಊರುಗು ಪಣ್ಣು ಒಂಜಿ ಬೊಂಬಾಯಿ ಅತನ ಫಾರಿನ್ ಅರೆಗ್ ಅಲ್ಪದ ಫುಡ್ಡೇ ಬೋಡ ಅತ ನಮ್ಮ ತುಳುನಾಡದ ಫುಡ್ಡೇ ಬೋಡ ಕಡ್ಡಾಯ ಹೌದಲ್ಲ ಜಿ ತೆಂಕುಲಿಗೆ ಒಡೆ ಪೋಯಂದ ಒಂಜಿ ಕೇನು ಒಂಜಿ ಅಭ್ಯಾಸ ಒಪ್ಪು ಉರ್ಪೆಲಾರಿ ಮಿನಿ ಉಂಡಾ ಅಂದ್ ಒಂಜಿ ಕ್ವಶನ್ ಶಾತೆ ಇತ್ತಿನ ಬರಡಂದು ಇಜ್ಜಿನ ನಾಲ್ತಿಕ್ಲ ಸೆಟ್ ನಮ್ಮ ಲಾಲಜ್ಜಿ ಚಪ್ಪೆಲ್ಲ ತಿಂದು ಗೊತ್ತು ನಂಗೆ ನಮ್ಮ ಲೈಕ್ ಮಲ್ಮ ಜಾಸ್ತಿ ಚಪ್ಪೆ ಕಾಳ ತಿಂದಿಂದ ನಾಲಾಯಿ ನಮ್ಮ ದಡ್ಡಗಡ್ದು ಬೋತುಂಡು ಆಣ ಚಪ್ಪೆನ್ ಜಾಸ್ತಿ ಲೈಕ್ ಮಲ್ಪ ಬಾಂಬೆ ಪೋಂಡೆಂಕ್ಲೆ ಮತ್ತು ಮಲ್ಲ ಮಲ್ಲ ಸಂಘದಕಲು ಬಂಟ್ರ ಸಂಘದಕಲು ಆಡು ಬಿಲಾ ಸಂಘದಕಲು ಆಡು ಮುಗೇರು ಸಂಘದಕಲು ಆಡು ವಿಶ್ವಕರ್ಮ ಸಂಘದಕಲು ಆಡು ಕ್ರಿಶ್ಚಿಯನ್ಸ್ ಸಂಘ ಉಂಡು ಮಲ್ಲ ಅಕಲು ಮಾತೆಲ್ಲ ಸರ್ವಧರ್ಮದಕಲು ಮಾತೆಂಕ್ಲೆ ಮಸ್ತ್ ಮೋಕೆ ಮಲ್ಪೇರು ಅವಳು ಎಂಕ್ಲೆ ಮಲ್ಲ ಮಲ್ಲ ಹೋಟೆಲ್ ಉಂಡು ತೆಂಗಳು ಹೆಚ್ಚು ಒಪ್ಪು ಸಾಯಂಡು ಅವ್ಳು ಮೋಡಲ್ ಲಂಚೋಮ್ ಅವಳು ಏನು ಎಂಗ್ಲ ಭಾಳ ನನ್ನ ಅಲ್ಪ ಎಂಕ್ಲೆ ಎಡ್ಡೆ ವನಸ್ ಸಂತೋಷ್ ಶೆಟ್ರು ಇತ್ತೇರು ಮಸ್ತ್ ಕೊರಂತೇರು ಬೊಕ್ಕ ನಂಜಿ ಮಲ್ಲ ಗಾಡ್ ಫಾದರ್ ಅರಣ್ಯ ಅನಿತ್ಯ ಎನ್ನೋಡು ದಯಾಪನಾಗ ಏನು ಆ ಇಂಟರ್ವ್ಯೂ ಅನ್ನಗಲ್ಲ ಏನಾರು ಮಸ್ತ್ ಸುರುಕಾದಿ ಎನ್ನೋಡು ರಾಘುಲ್ಟಿ ಶೆಟ್ಟಿ ಮುನ್ಕೂರು ಮಲ್ಲ ಮುನ್ಕೂರು ಬೊಂಬೈದಾರ್ ಎನ್ನ ಗಾಡ್ ಫಾದರ್ ಅಕ್ಕಲ ನಳಿನಿ ಶೆಟ್ಟಿ ಅರಣ್ಯ ಮಸ್ತ್ ಮಾನವ ಎನ್ನ ಅವು ನಿರ್ದೇಶನ ಇತ್ತು ನಂಗೆ ಲಡ್ಜ್ ಅಂತ ಪುದರ್ ಬರ್ಕೊಂಡು ಅರ್ನ ಮಗೆ ದಿನ ಪಿಕ್ಚರ್ ಇಂಕ್ ಅವಾರ್ಡ್ ದಿಕ್ಕಿದ್ದೀನಿ ಕುಡ್ಲ ಕೆಫೆ ಅಂಚಾದು ಆರು ಎಂಕ್ಲೆಗ್ ಏತೋ ಎನ್ನಂಚಿನ ಏತೋ ಕಲಾವಿದರು ನುಪ್ಪು ಮಾಡಿದಿನ ಅಲ್ಲಿ ತಿಜ್ಜೇರು ಪಾಪ ಅಂಚ ಈ ಮುಖಾಂತರ ಅರ್ನ ಫ್ಯಾಮಿಲಿಗೆ ನಾನು ಅಭಿನಂದನೆ ಮಲ್ಪೆ ಅರ್ನಾಗ ಆರಿಜ್ಜೇರು ಅರ್ನ ಜೋಕುಲು ಮಸ್ತ್ ಇಂಪ್ರೂವ್ಮೆಂಟ್ ಆದ ಅಕ್ಕಲು ಫ್ಯಾಮಿಲಿ ಸೆಟ್ಲ್ ಆವಡು ಒಂಜಿ ಆಸೆ ಇತ್ತೆ ನವೀನ್ ಡಿ ಪಾಟೀಲ್ ತೂನಾಗ ದುಂಬುರ್ದು ಒಂತೆ ಬದಲಾವಣೆ ತೋಜೊಂದುಂಟು ಪಂಡ ಒಂತೆ ಕೂಲದುಲ್ಲಿರು ಇತ್ತೆ ನಾಲಿಡೊಂಜಿ ನಾಲ್ ಜಪಮಾಲೆ ದೇವಸ್ಥಾನಲ್ಲಿಗೆ ಜಾಸ್ತಿ ಪೋಪೇರು ಮಠಕ್ಕೆ ಮಾದ ಜಾಸ್ತಿ ಪೋಪೇರು ಒಂತೆ ಆಧ್ಯಾತ್ಮದಂಚಿ ವಾಲ್ದೇರ ಪಂಡದೇ ನಂಜಿ ಪ್ರಶ್ನೆ ಆಧ್ಯಾತ್ಮಿಕ ಎನ್ನ ಅಪ್ಪ ಹಿಡಿದು ಬೈದಿನ ಎಂಕುಲು ಈಶ್ವರನ ಭಕ್ತಿ ಇರ್ನಕುಲು ಎನ್ನ ಅಪ್ಪನ ಬಾಯಿಡಿ ಅಪ್ಪಲ ಈಶ್ವರನ್ ದೆಪ್ಪುನು ಇರ್ನ ಬಾಯಿಡ್ಲಿ ಹನ್ನೊಂದೆಪ್ಪು ಎಂಕುಲು ಅರಿಯದ ಹತ್ರ ಬದುಕುನು ಕದ್ರಿದೆ ಅನುಕೂಲ ಮಲ್ಲ ಭಕ್ತಿ ಇರ್ನಕುಲು ಆಧ್ಯಾತ್ಮಿಕದ ಬಗ್ಗೆ ಎಂಕ್ಲೆ ದುಂಬುಳು ದಿಂಚಲ ಯಾನು ಎಂಕುಲು ಒಂಜಿ ಬಾಡಿಗೆ ದಿಲ್ಲಿ ಇತ್ತನ್ನೆಲ್ಲ ಒಂದು ಅಂಬಿ ಆಡ್ತಿದ್ದು ಮಣ್ಣ ಮೆಲ್ತಿದ್ದು ತುಳಸಿ ಕಟ್ಟೆ ಕಟ್ಟದ ದೀಪ ದೀತಿನಕುಲು ಎಂಕುಲು ದುಂಬುಳು ದಿಂಚಲ ಅಂಚೆ ಎಂಕ್ಲೆಗ್ ದೈವ ಶಕ್ತಿ ಬಕ್ಕ ಜನಕ್ಲ ಪ್ರೀತಿ ಎಂಕ್ಲೇನು ಬುಡ್ದು ಪೋತಿಚ್ಚು ಎಂಕ್ಲೇನು ಬದುಕದನು ಆಧ್ಯಾತ್ಮಿಕ ಪರಿಪೂರ್ಣವಾದ ಏನು ಮಾಡಿದ್ದಿಜಿ ಏನು ಆಧ್ಯಾತ್ಮಿಕ ಜ್ಞಾನ ಪರಿಪೂರ್ಣವಾದ ಮಾಡಿದ್ದಿಜಿ ಬಟ್ ಐಟ್ ಓ ಎಡ್ಡೆ ಉಂಡು ಐಂದೆ ತೊಳೊಂದುಲ್ಲೆ ಭಕ್ತಿ ಇಡದೆ ಬರ್ಪೆ ಅಂತ ಬಂದಾಗ ಮುಲ್ತ ಒಂಜಿ ಪುರೋತೆ ಶಾಯಿನಕುಲು ಮಸ್ತ್ ಒಂಜಿ ಪಾಪದಕ್ಲಿಗೆ ಒಂಜಿ ಪಠಣ ಪೂರ್ತಿ ಆದ ಒಂಜಿ ಪ್ರಸಾದ ಕುರ್ದು ಒಂಜಿ ನುಮಲ್ ಪೇರು ಬಂದಾಗ ಏನು ಪುರ್ದಿತ್ತು ಏನು ಓಲು ಎಂಕ್ಲೆಗೆ ಓಲು ಒಂದು ದಿಕ್ಕುಜಿ ಭಕ್ತಿ ಪುಟ್ಟುಜಿ ಆ ಜಾಗೆ ಪೋಪುಜಿ ಓಲ್ ಭಕ್ತಿ ಪುಟ್ಟು ಆ ಜಾಗೆ ಎಂಕುಲು ಯಾಪಲ್ಲ ಒಳ್ಳ ಪೋಪ ಇತನಿಕುಲು ಇನ್ನು ಮುಲ್ಪ ಬತ್ತದ ಇಂಟ್ರಿ ಮಲ್ಪಡೋದು ನಂದು ಒಂಜಿ ಭಾಗ್ಯನೇ ಸತ್ಯ ನೀ ಕಾಡದ ನಡೋಟು ಈಗ ನಮ್ಮ ಇರ್ನ ಇಲ್ಲಲ್ಲ ಮನ್ಪುಣಿ ಅಂದು ಯಾ ಮಂಡ ಇಡೇ ದೇವಸ್ಥಾನದಲ್ಲಿ ಪುಲ್ಲ ನಿಕ್ಲು ಇಡೇ ಬೈದಾರು ಇದಪ್ಪುಲಗ ಆಧ್ಯಾತ್ಮಿಕ ಉಂಡೆಂಡ ಯಾನು ಮಸ್ತ್ ಯಾನು ಇಡೀ ಪ್ರಪಂಚಡು ಮಲ್ಲ ಎನ್ನ ಒಂಜಿ ಯಾನು ಒಂಜಿ ಮಾನವನು ಪಂಡಂದಲ್ಲ ಭಗವದ್ಗೀತೆಯನ್ನು ಇಡೀ ಪ್ರಪಂಚ ನಡಪುನೆ ಭಗವದ್ಗೀತೆದ ಈ ನಂಜಿ ನರಕಟೆ ಬಕ ಒರಿಯನ ಪ್ರೀತಿ ವಿಶ್ವಾಸ ಮೆಗ್ಗೆಪಾಲನ ಗಲಾಟೆ ಆ ಗಲಾಟೆ ಈ ಗಲಾಟೆ ಇಂದು ಗಲಾಟೆ ಪೂರ ನಡಪುನು ಪಂಡಂದಂಡ ಅವು ಭಗವದ್ಗೀತೆದ ಕಾನ್ಸೆಪ್ಟ್ ಉಂಡು ನಿಕ್ಲು ಒಂಜೊಂಜಿ ಅಧ್ಯಾಯನು ಒಂಜೊಂಜಿ ನೇನು ಓದಿಯಾರ ನಿಕ್ಲೆ ಗೊತ್ತಾಪುನು ಯಾ ನೆಟ್ಟು ಪನ್ಪುಣದತ್ತು ನಮ್ಮ ఆయన ಓದುನಗಾಯ್ತು ಒಂಜೊಂಜಿ ಮನುಷ್ಯದಾದ ಮನುಷ್ಯನ ಪ್ರೀತಿದಾದ ಮನುಷ್ಯ ಈ ಭೂಮಿ ಹಿಡಿದಾದ ಮನುಷ್ಯ ಭೂಮಿ ಈ ಪೋಯಬಕ್ಕದಾದ ಇಂಚಿನ ಪೂರ ಒಂಜೊಂಜಿ ವಿಷಯಗಳು ಮತ್ತುಂಡು ಆ ಭಗವದ್ಗೀತೆಡು ಅಂಚಿದಪ್ಪನಿಗೆ ನಾನು ಭಗವದ್ಗೀತೆ ಮಲ್ಲ ಫಾಲೋವರ್ ಏನು ಬಟ್ ಇಂಕ್ ದೇವರು ಆತ್ಮಲ್ಲ ಎಜುಕೇಷನ್ ಕೊಡ್ತಿದ್ದೀರಿ ಸಂಸ್ಕೃತ ಓದ್ದು ಏನು ಕನ್ವೆ ಅನ್ಪುಣ ಬಟ್ ಏನು ಕೆಲವು ಸರ್ತಿ ಅನುಕರಣೆ ಆತಿನ ಕೆಲವಾದ ಮತ್ತು ಬುಕ್ ಓದುನಾಗ ಆಯ್ತು ಒಂಜೊಂಜಿ ವಿಷಯ ಪುಸ್ತಕ ಓದುವರು ಎನ್ನ ಭಗವದ್ಗೀತೆ ಉಂಡು ಬಟ್ ಏನು ಐನು ಓವು ಬೋರ್ಡ್ ಎಂಕ್ ಈಸಿ ಆದಿತ್ತೊಂಡ್ರೆ ಆಪುಣ ಐನು ಓದಿತ್ತು ಮತ್ತು ಪೂರ ಆಪುಜೋ ಆಯ್ರೆ ಐನು ಓದಿರ ಪರಿಪೂರ್ಣವಾದ ಅವು ನನ್ನ ನೆಕ್ಸ್ಟ್ ಜನ್ರೇಷನ್ಗಳು ನಮ್ಮ ನೆಕ್ಸ್ಟ್ ಜನ್ಮ ಪುಟ್ಟೋಡು ನಮ್ಮ ದೇಪಣ್ಣ ನಮ್ಮ ಆತ್ಮಲ ಶುದ್ಧ ಮನಸ್ಸದ ಕುಲ ಹತ್ತು ನಮ್ಮ ಪೂರಲ ತಿನ್ಪುನಕುಲು ಪೂರಲ ಮಲ್ಪುನಕುಲು ಐನು ಪೂರ ಪರಿಪೂರ್ಣವಾದ ಆಪು ಎಡ್ಡೆ ವಿಷಯ ನಮ್ಮ ತೆತ್ತುಳೊಂದು ಎಸ್
ಇಂಕೊಂಚ ಸಿನಿಮಾಗೆ ನಿರ್ದೇಶನ ಮಲ್ಪೋಡು ಇಂಕೊಂಚ ಎಡ್ಡೆ ಪ್ರೊಡ್ಯೂಸರ್ ದಿಕ್ಕಂದಲ್ಲ ಒಂಜಿ ಎಡ್ಡೆ ನ್ಯಾಯ ಕೊಡೋದು ಒಂಜಿ ಸಿನಿಮಾ ಮಲ್ಪೋಡು ಮಸ್ತ್ ಆಸೆ ಉಂಡು ಎಂಕ್ ಏರ ಸಿನಿಮಾ ತೋಚ್ಪೋಜಾರು ತುಳು ಸಿನಿಮಾ ಯಾನು ತುಳು ಸಿನಿಮಾ ಸುರುಕೆ ಪನ್ಪೆ ಇಟ್ಟಾಪು ಜನ ಸುರುಕೆ ಪನ್ಪೆ ತೂದು ಯಾನು ಆಕ್ಟ್ ಮಂತಿನೆಲ್ಲ ಪನ್ಪೇನು ಅಂಚದು ಕೆಲವು ಏನ ತೋಚ್ಪಂದಿನ ಇಟ್ಟಾತಿಲ್ಲ ಉಂಡು ವಿಷಯ ಎತ್ತು ಪಿಕ್ಚರ್ ಇಂಚ ಬತ್ತನ ಎಡ್ಡೆ ಎತ್ತು ಇಂಚ ಶಾರ್ಟ್ ಬೋರ್ಡ್ ಇತ್ತು ಇದು ಶಾರ್ಟ್ ಬತ್ತನ ಎಡ್ಡೆ ಆತು ಸಜೆಷನ್ಸ್ ಸಜೆಷನ್ಸ್ ಎಂಟ ಮಸ್ತ್ ಉಂಡು.